ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/4/20 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಅವ್ಯಕ್ತ ಮುರಳಿ ರಿವರ್ಸ್ ಮುರಳಿ ಆದುಂಡು 15/11/2020 ಮಧುಬನ. ಸ್ವರಾಜ್ಯದ ರಿಸಲ್ಟ್ನು ಪರಿಶೀಲನೆ ಮಲ್ತೊಂದು ಸ್ವಯಂನು ಪರಿವರ್ತನೆ ಮಲ್ತೊಂಡೆ ಬೊಕ್ಕ ಅಖಂಡ ರಾಜ್ಯಗೂ ಅಧಿಕಾರಿಯಾಗಿ ಈ ದಿನ ಹೃದಯರಾಮ ಬಾಬಾ ತನ್ನ ಪ್ರಿಯ ರಾಜಾ ಜೋಕ್ಲಿನ ಮಿಲನ ಮಲ್ಪರ ಬೈತಿರು ದಯಗ್ ಪ್ರಿಯಾದುಲ್ಲಿರು ನಿಕ್ಲು ಪ್ರತಿಯೊಂಜಿ ಜೋಕುಲು ಮೂಜಿ ಸಿಂಹಾಸನಲೆಗ್ ಮಾಲಿಕಾದುಲ್ಲರು ಬಂದು ಗೊತ್ತುಂಡೆ. ಒಂಜಿ ಸ್ವರಾಜ್ಯದ ಸಿಂಹಾಸನ ನನಂಜಿ ಬಾಪ್ತಾದನ ಹೃದಯ ಸಿಂಹಾಸನ, ಮೂಜನೆದವು ಭವಿಷ್ಯದ ಸಿಂಹಾಸನ. ಮೂಜಿ ಸಿಂಹಾಸನಲು ತೋಜೊಂದುಂಡೆ ತಮ್ಮ ಭವಿಷ್ಯ ಸಿಂಹಾಸನದಲ್ಲ ಸಹ ಮುಲ್ಪನೆ ಅಭ್ಯಾಸ ಮಲ್ತೊಂದುಲ್ಲರು. ಭವಿಷ್ಯದ ತಯಾರಿ ಅತ್ತಂಡ ಪುರುಷಾರ್ಥ ಇತ್ತೇನೆ ಮಲ್ತೊಂದುಲ್ಲರು. ತಮ್ಮ ಪುರುಷಾರ್ಥ ಮಸ್ತ್ ಜನ್ಮಗಾದು ರಾಜ್ಯ ಭಾಗ್ಯನು ಕೊರ್ಪುನಂಚಿನವು. ಈ ಸಮಯಡೆ ತಮ್ಮ ರಾಜ್ಯ ಭಾಗ್ಯದ ಸಂಸ್ಕಾರನು ಧಾರಣ ಮಲ್ತೊಂದುಲ್ಲರು. ದಯಪಂಡ ಇತ್ಯದ ಪುರುಷಾರ್ಥ ಭವಿಷ್ಯಗ ರಾಜ್ಯಾಧಿಕಾರಿಯಾದ ಮಲ್ಪುಂಡು. ಐನಿರ್ತವರ ಈ ಸಮಯಡು ತಮ್ಮ ಪುರುಷಾರ್ಥ ಯಥಾರ್ಥವಾದುಂಡೆ ಬಂದು ಚಕ್ ಮಲ್ತೊಂಡು. ಎಂಚ ಭವಿಷ್ಯಡು ಒಂಜಿ ರಾಜ್ಯ ಒಪ್ಪುಂಡು ಅಂಚನೆ ಎಂಕ್ಲ್ನ ಮನಸ್ಸುಡು ಒಂಜಿ ರಾಜ್ಯ ನಡತೊಂದುಂಡೆ ಬಂದು ಇತ್ತೆ ಚಕ್ ಮಲ್ತೊಂಡು. ಪುರುಷಾರ್ಥಡು ಒಂಜಿ ರಾಜ್ಯ ಉಂಡೆ ಅತ್ತಂಡ ಮಾಯ ರಾಜ್ಯಡು ವಿಘ್ನ ಪಾಡುಂಡು. ಒಂಜಿ ರಾಜ್ಯಗು ಬದಲಾದ ಮಾಯದ ಪ್ರಭಾವಂತು ಬೂರುಜಿತಾನೆ. ರಡ್ಡು ರಾಜ್ಯಲು ಉಪ್ಪುಜಿತಾನೆ. ಭವಿಷ್ಯದ ವಿಶೇಷತೆನೆ ಆದುಂಡು ಒಂಜಿ ರಾಜ್ಯ ಉಪ್ಪುನವು. ಆಯ್ನದವರ ಇತ್ಯದ ಅಭ್ಯಾಸ ಭವಿಷ್ಯಡು ನಡಪುಂಡು. ಇತ್ತ ಸ್ವರಾಜ್ಯ ಉಂಡೆ ಸ್ವರಾಜ್ಯಡು ಮಾಯೆ ಒಲ್ಪಾಂಡಲ ಪ್ರವೇಶ ಮಲ್ಪುಜಿತಾನೆ ಬಂದು ಚೆಕ್ ಮಾಡ್ತಾನೆ. ರಡ್ಡು ರಾಜ್ಯ ಇಜ್ಜಿತಾನೆ. ಒಂಜಿ ವೇಳೆ ರಡ್ಡು ರಾಜ್ಯ ನಡತಂಡ ಒಂಜಿ ರಾಜ್ಯದ ಸಂಸ್ಕಾರ ಏಪ ಜಿಂಜವನರು. ಭವಿಷ್ಯದ ವಿಶೇಷತೆನೆ ಆದುಂಡು ಒಂಜಿ ರಾಜ್ಯ ಒಂಜಿ ಧರ್ಮ ಒಪ್ಪುನವು. ಆ ಧರ್ಮ ಆದುಂಡು ತಮ್ಮ ವಿಶೇಷ ಧಾರಣೆ ಹೂವು ಆದುಂಡು ಸಂಪೂರ್ಣ ಪವಿತ್ರತೆ. ಆಯ್ನದವರ ಚೆಕ್ ಮಲ್ತೊಲ್ಲೆ ಒಂಜಿ ಧರ್ಮ ಉಂಡೆ ಮಧ್ಯಡು ಬೇತೆ ಅಪವಿತ್ರ ಧರ್ಮ ಪ್ರವೇಶ ಮಲ್ಪುಜಿತಾನೆ. ಜೊತೆಟು ಲಾ ಆಂಡ್ ಆರ್ಡರ್ ಒಂಜತನೆ ಉಂಡೆ ಅತ್ತನ ಮಾಯೆ ಮಧ್ಯಡು ಪ್ರವೇಶ ಮಲ್ಪುಜಿತಾನೆ ಬಂದು ಇನ್ನೆಲ್ಲ ಸಹ ಚೆಕ್ ಮಲ್ತೊಂಡೆ. ಒಂಜಿ ರಾಜ್ಯ ನಿರ್ವಿಘ್ನವಾದ ನಡಪುಂಡೆ. ಬೇತೆ ಪಾತ್ರೆಗಳು ರಾಜ್ಯಡು ಸದಾ ಸುಖ ಬೊಕ್ಕ ಶಾಂತಿ ಸಹಜವಾದುಂಟು. ಆಯ್ನದವರ ಇತ್ತೆ ತೂವನ್ಲೆ ತಮ್ಮ ರಾಜ್ಯಡು ಸದಾ ಸುಖ ಶಾಂತಿ ಉಂಡೆ. ಒವ್ವಿ ಪ್ರವೇಶತೆ ಇಜ್ಜಿತಾನೆ. ಸ್ವರಾಜ್ಯಡು ಮಾಯತನ ಪ್ರಭಾವಂ ತೋಜಿಪದು ಅಶಾಂತಿ ಪರಡುಜಿತಾನೆ. ಸ್ವರಾಜ್ಯಡು ಒವ್ವಿ ಪ್ರಶಂಸೆದ ಪ್ರಭಾವ ಮಾಯೆ ಪಾಡುಜಿತಾನೆ. ಸದಾ ಸುಖ ಶಾಂತಿ ಆನಂದ ಪ್ರೇಮ ಅತೀಂದ್ರಿಯ ಸುಖ ನಿರಂತರ ಆದುಪ್ಪುಂಡೆ. ದೇಪಂಡ ಭವಿಷ್ಯ ರಾಜ್ಯಡು ಮಾತ ಪ್ರಾಪ್ತಿಲು ಉಂಡು ಬಂದು ಗೊತ್ತುಂಡು. ಆಯ್ನದವರ ಸಂತುಷ್ಟತೆಲ ಉಂಡು. ಇತ್ತೆಲ ಸಹ ಸ್ವರಾಜ್ಯ ಸಂಪನ್ನ ಆದುಪ್ಪುಂಡು ಅತ್ತಂಡ ಒವಾಂಡಲ ಕೊರತೆ ಉಂಡು. ದೇಪಂಡ ಇತ್ಯದ ಪುರುಷಾರ್ಥಡು ಒಂಜಿ ವೇಳೆ ಕೊರತೆ ಒಳಿದು ಬುಂಡ ಭವಿಷ್ಯದ ಅಖಂಡ ರಾಜ್ಯಗ ಅಧಿಕಾರಿ ಎಂಚಾಪರು. ಪೂರ್ಣ ಆಧಾರ ಇತ್ಯದ ಪುರುಷಾರ್ಥದ ಮಿತ್ತುಂಡು. ಇತ್ಯದ ಹೂವಿ ಕೊರತೆ ಭವಿಷ್ಯದ ಸಂಪೂರ್ಣ ರಾಜ್ಯಗ ಅಧಿಕಾರಿಯಾರೆ ಸಾಧ್ಯ ಹೆಚ್ಚಿ. ಮಸ್ತ್ ಕಾಲದ ಈ ಸ್ವರಾಜ್ಯದ ಅಭ್ಯಾಸ ಭವಿಷ್ಯ ರಾಜ್ಯಗ ಅಧಿಕಾರಿಯಾದ ಮಲ್ಪುಂಡು. ತಮ್ಮ ಶಕ್ಕಿಂಗ್ ಸದಾ ಉಪ್ಪಡು. ದಯಪಂಡ ಈತ ಒಂಜಿ ವೇಳೆ ಮಸ್ತ್ ಕಾಲದ ಪುರುಷಾರ್ಥ ಇಜ್ಜಿಂದಿತ್ತಂಡ ಪ್ರಾರಬ್ಧ ಕಡಿಮೆ ತಿಕ್ಕುಂಡು. ಆಯ್ನದವರ ಬಾಪ್ತದ ಸಮಯ ಪ್ರತಿ ಸಮಯ ಅಟೆನ್ಷನ್ ಸೆಲೆಯೊಂದುಲ್ಲೇರು. ಇಂದಕ್ಕಾದ ನಿಕ್ಲಿನ ಸಂಪನ್ನ ಬಕ್ಕ ಸಂಪೂರ್ಣ ಮಲ್ತೊನ್ಲೆ ಒಂಜಿ ವೇಳೆ ಇತ್ತೆ ಮಧ್ಯ ಮಧ್ಯಡು ಪುರುಷಾರ್ಥ ನಡತೊಂದುಂಡು ಪಂದು ಪನ್ಪರು ಅನ ಪುರುಷಾರ್ಥಡು ಆಂಡ ಆಂಡ ಪಂದು ಬರ್ಪುಜಿತಾನೆ. ಇಂದು ಅಂತೂ ಆದು ಬುಡ್ಪುಂಡು. ಇಂದು ಅಂತೂ ಮಲ್ತು ಬುಡ್ಪೆ ಈ ಸಂಸ್ಕಾರ ಅವಿನಾಶಿ 21 ಜನ್ಮಗಾದ ಅಖಂಡ ರಾಜ್ಯದ ಅಧಿಕಾರಿಯಾದ ಮಲ್ಪುಜಿ. ಬಾಪ್ತಾದ ಸದಾ ಕಾಲಗಾದ ಅಟೆನ್ಷನ್ ಕೊರಂದುಲ್ಲೇರು. ಒಂಜಿ ವೇಳೆ ಒವ್ವಾಂಡಲ ವಿಘ್ನ ಬತ್ತಂಡ ಒವ್ವಾಂಡಲ ಬಿರುಗಾಲಿ ಬತ್ತಂಡ ಬಿರುಗಾಲಿ ಬಹುಮಾನ ಆದುಂಡೆ ಪಂದು ಚೆಕ್ ಮಾಡ್ತಾನೆ. ಬಿರುಗಾಲಿ ಎತ್ತ ಅಂಡ ಬಹುಮಾನ ಆದು ಬಿಡದು. ಒವ್ವಿ ಮಾಯದ ಲಡೈ ಅಂಡ ಮಾಯೆ ಅನುಭವ ಮಲ್ಪುಂಡು. ಆ ಅನುಭವಲ ಸಹ ಎಂಕ್ಲಿನ ಅನುಭವದ ಏನಿ ದುಂಬು ಕೊನಪುಂಡು. ಇಂದಕ್ಕಾದ ಬಾಪ್ತಾದ ಸದಾ ತಮ್ಮ ಚಾರ್ಟ್ ನಿಕುಲೆ ಚೆಕ್ ಮಲ್ತೊಲ್ಲೆ ಬಂದು ಪನ್ಪೇರು.
ಏತ್ ತಮ್ಮ ಚಾರ್ಟ್ ಚೆಕ್ ಮಲ್ತೊನ್ನರು ಆತ್ ಚೆಕ್ ಮಲ್ತೊಂದು ಚೇಂಜ್ ಆಪರು. ಐನರ್ದವರ ಪ್ರತಿಯೊರ್ಲ ತಮ್ಮ ಚಾರ್ಟ್ ಚೆಕ್ ಮಲ್ತೊನ್ನರ ಚೆಕ್ ಮಲ್ತೊಂದುಲ್ಲರ ಏರು ಪ್ರತಿದಿನ ಮಲ್ತೊಂದುಲ್ಲರು ಅಕುಲು ಕೈದಿರುಪುಲಿ. ಏರು ಪ್ರತಿದಿನ ಮಲ್ಪೆರು ಅಕುಲು ಕೈದಿರುಪುಲಿ ಅಪಗಪಗ ಮಲ್ತೊನ್ನಕ್ಲತ್ತು. ಪ್ರತಿದಿನ ಚಾರ್ಟ್ ಚೆಕ್ ಮಲ್ತೊನ್ಲೆ ಬೊಕ ಪರಿವರ್ತನೆ ಅದು ಆಲೆ ದಯಪಂಡ ಸಮಯದ ಸೂಚನೆ ಬಾಪ್ತಾದ ಮಸ್ತ್ ಸಮಯದ ಕೊರೊಂದುಲ್ಲೇರು. ಸಮಯನ್ ತುಯ್ಯರೆ ಉಳ್ಳೇರು. ಮನುಷ್ಯರ್ನ ಮನಸ್ಸು ಚಿಂತೆ ಹೆಚ್ಚ ಒಂದುಂಡು ಬೊಕ್ಕ ತಮ್ಮ ಮನಸ್ಸು ಚಿಂತೆ ಇಜ್ಜಿ ಅಂಡ ಪ್ರಭು ಚಿಂತನೆ ಉಂಡು. ಪ್ರಭು ಚಿಂತನೆ ಪುನಃ ಕಾರಣ ನಿಗುಲು ಸದಾ ಎಂಕುಲು ನಿಮಿತ್ತ ಆದುಲ್ಲ ನಿರ್ಮಾಣ ಆದುಲ್ಲ ದಯಪಂಡ ಮಲ್ಪವನಾರು ಬಾಬಾ ಆದುಲ್ಲೇರು ಬಂದು ಗೊತ್ತುಂಡು. ಐನರ್ದವರ ತಮ್ಮ ಮನಸ್ಸು ಚಿಂತೆ ಇಜ್ಜಿ ಮಲ್ಪವನ ಬಾಬಾ ಮಲ್ಪವಂದುಲ್ಲೇರು ಪನ್ಪುನ ಸ್ಮೃತಿ ತುಂಬು ಒಂದುಂಡು. ಇದು ವಿಶೇಷವಾದ ಪ್ರತಿಯೊಲ್ಲ ಈ ಸಂಗಮೈಗತ ಒಂಜೊಂಜಿ ಸೆಕೆಂಡ್ ಸಮಯ ಬೊಕ್ಕ ಸಂಕಲ್ಪ ಶುಭವಾದ ನಡತುಂಡುಂಡೆ ಬಂದು ಚೆಕ್ ಮಲ್ತನೋಡು. ಸಮಯದ ಮಹತ್ವವನ್ನು ತೆರಿದು ಒಂಜಿ ಸೆಕೆಂಡ್ ಹತ್ತು ಒಂಜಿ ಸೆಕೆಂಡ್ದ ಬೆಲೆ ಉಂಡು, ಮಹತ್ವ ಉಂಡು. ಕೆಲವೊಂದ್ಸರಿ ಜೋಕ್ಲಿಗೆ ಸಂಕಲ್ಪ ನಡತೊಂದುಂಡು ಅಂಡ 2-4 ಸೆಕೆಂಡ್ ನಡತದನ್ನು ಬಂದು ಪನ್ಪೇರು. ಅಂಡ ಸಂಗಮ ಸಮಯ ಬಲೆ ಅತಂಡ ಬೆಲೆ ಉಂಡು. ಈತ ಒಂಜಿ ಸೆಕೆಂಡ್ ಒಂಜಿ ಗಂಟೆಗೆ ಸಮಾನ ಆದುಂಡು. ಇತ್ತೆ ಸಮಯಗೆ ಈತ ಬೆಲೆ ಉಂಡು. ದೇಪಂಡ ಬಾಪ್ತಾದ ಅಚಾನಕ ಹೂವಿ ಸಮಯದ ತಮ್ಮ ಅಂತಿಮ ಪೇಪರ್ ಉಪ್ಪುಂಡು ಬಂದು ಪನ್ದು ಬಿಡ್ತೇರು. ಬಾಪ್ತಾದೆಲ್ಲ ಸಹ ಪನ್ಪುಜಿರು ಐನರ್ದವರ ಇತ್ಯದ ಸಮಯದ ಅಟೆನ್ಷನ್ ಸಂಪೂರ್ಣ ಬೊಕ್ಕ ಸಂಪನ್ನಾದ ಮಲ್ತನೋಡು. ಬಾಪ್ತಾದ ವಾ ಸರ್ವ ಖಜಾನೆಲು ಕೊಡ್ತೇರು. ಆ ಒಂಜೊಂಜಿ ಖಜಾನೆನ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪೋಡು. ಖಜಾನೆಲೆಗೆ ಮಾಲೀಕ ಆದುಲ್ಲರು. ಮಾಲೀಕರ್ನ ವಿಶೇಷತೆ ಉಂಡು ಇಂದುವೇ ಆದುಂಡು. ವಾ ಸಮಯಡು ಆ ಖಜಾನೆ ಅವಶ್ಯಕತೆ ಉಂಡು. ಆ ಸಮಯಡು ಆ ಖಜಾನೆ ಕಾರ್ಯಡು ಉಪಯೋಗ ಒಂದುಂಡೆ. ನಿಗುಲು ಎದುರಿಸವನ ಶಕ್ತಿಗೆ ಆಜ್ಞೆ ಮಲ್ತಾಡ ಎದುರಿಸವನ ಶಕ್ತಿ ಕಾರ್ಯ ಮಲ್ಪೊಂಡೆ. ದೇಪಂಡ ಏರು ಸಮಯಡು ತನ್ನ ಖಜಾನೆನ ಕಾರ್ಯಡು ಉಪಯೋಗ ಮಲ್ಪನಕ್ಲೆಗೆ ಮಾಲೀಕ ಬಂದು ಪನ್ನೋಡ. ಈತೆ ಮಹಾತೆರಗ್ಲ ಈತು ಸ್ವಯಂ ನಮಿತ್ತು ಅಟೆನ್ಷನ್ ಕೊರಡು. ಮಹಾತೆರ್ನಲ ಉಲಾಯಿಗೆ ಖುಷಿದ ಖಜಾನೆ ಸುತವಾದ ಚಲನೆ ಬೊಕ್ಕ ಚಹರದ ಮಿತ್ತು ತೋಜಿದು ಬರಡು. ಖುಷಿ ಅವಿನಾಶಿ ಬಾಬನ ಕೊಡುಗೆ ಆದುಂಡು. ಅವಿನಾಶಿ ಬಾಬನ ಕೊಡುಗೆಯನ್ನು ಅವಿನಾಶಿ ಆದದ್ದು ಒನ್ಲೆ ಖುಷಿಗಾದ ಖುಷಿತ ಅಂಚನೆ ಮರ್ದು ಇಜ್ಜಿ ಬಂದು ಪನೋಡಾಪುಂಡು. ಖುಷಿತ ಅಂಚ ಹೂವೆ ಖಜಾನೆ ಇಜ್ಜಿ ಏರ್ನ ಕೈತ ಉಲಾಯಿಗೆ ಸದಾ ಖುಷಿ ಉಂಡು. ಆಕಲ ಕಣ್ಣಿರ್ದು ಮೋನೆರ್ದು ಚಲನೆರ್ದು ಸಹಜವಾದ ತೋಚಿದು ಬರ್ಕೊಂಡು ಬಾಪ್ತಾದನ ವರದಾನ ಆದುಂಡು. ಸದಾ ಖುಷಿ ಆದ ಪುಲೆ ಬೊಕ್ಕ ಸದಾ ಖುಷಿನು ಪಟ್ಟಲೆ ದೇಪಂಡ ಖುಷಿನು ಪಟ್ಟು ನಿರ್ದವರ ಖುಷಿ ಜಾಸ್ತಿ ಆಪುಂಡು ಬೊಕ್ಕ ಹೂವೆ ಖಜಾನೆ ಪಟ್ಟು ನಿರ್ದವರ ಕಡಿಮೆ ಆಪುಂಡು. ಅಂಡ ಖುಷಿತ ಖಜಾನೆ ಏತ್ ಪಟ್ಟವರು ಆತ ಹೆಚ್ಚಾಪುಂಡು. ಖುಷಿತ ಖಜಾನೆ ಸದಾ ಸ್ವಯಂ ಆದುಂಡೆ ಬಂದು ಚೆಕ್ ಮಾಡ್ತಾನೆ. ಈತೆ ಮಾತ ಜೋಕ್ಲಿಗೆ ದೇಶದಕ್ಕಲು ಪಡು ವಿದೇಶದಕ್ಕಲು ಪಡು ಮಾತ ಜೋಕ್ಲಿಗೆ ಬಾಪ್ತಾದ ಒಂಜಿ ಪಾತ್ರದ ಶುಭಾಶಯನ ಕೊರನುಲ್ಲೆ ವಾ ಪಾತೆರ ಆದುಂಡು. ಓ ಮಾತೆರ್ಲ ದೇಶದಕ್ಕಲು ಪಡು ವಿದೇಶದಕ್ಕಲು ಪಡು ತಮ್ಮ ಒಲ ಉತ್ಸಾಹದಿಂದ ಆತ್ಮಗೂ ಬಾಬನ ಸಂದೇಶನು ಕೊರೆದು ಬಿಡ್ತೇರು. ಮಾತೆರ್ಲ ತಮ್ಮ ಖುಷಿರ್ದು ಆ ಕಾರ್ಯ ಮಲ್ತೊಂದುಲ್ಲೇರು. ಆ ಕಾರ್ಯವನ್ನು ಪ್ರೋಗ್ರಾಮ್ ಒಂಜಿ ಮಲ್ತೊಂದುಲ್ಲೇರು. ಪ್ರತಿಯೊಂಜಿ ಸ್ಥಾನೋಡು ಒಂಜಿ ಕಾರ್ಯಕ್ರಮ ಮಲ್ತದರು. ಆಂಡ ಐತ ಫಲ ಸಾವಿರದಾತ ಪ್ರಾಪ್ತಿ ಮಲ್ತೊಂದರು. ಇತ್ಯದ ಸಮಯದ ಪ್ರಮಾಣವ ಪರಿಸ್ಥಿತಿ ಉಂಡು. ಅವು ದುಂಬು ಪೊಯ್ಲಕನೆ ನಾಜುಕು ಆಪುಂಡು ಬಂದು ಬಾಪ್ತಾದಾಗ ಸಂಕಲ್ಪ ಉಂಡು. ಐನದವರ ಹಳ್ಳಿದಕ್ಲಾದಪ್ಪು ಓವಿಯ ಮೂಲೆಡುಪ್ಪು ಎಂಕಲ್ನ ಬಾಬಾ ವೈದ್ಯರು ಕೂಡ ನಿಕುಲು ಎಂಕಲಿಗೆ ಸಂದೇಶ ಕೊಟ್ಟಿಜರ್ ಬಂದು ದೂರು ಮಲ್ಪೆರವಲ್ಲಿ. ಐನದವರ ಮಾತೆಲ್ಲ ಒಲ ಉತ್ಸಾಹ ಹೊಡೆದು ಕಾರ್ಯ ಮಲ್ತೊಂದುಲ್ಲೇರು. ಬಾಪ್ತಾದ ಖುಷಿ ಆದುಲ್ಲೇರು. ಬೊಕ್ಕ ಅವು ಈ ರೀತಿ ಪರಸ್ಪರ ಸೇರ್ದು ಇಂಚಿನ ಕಾರ್ಯಕ್ರಮ ಮಲ್ತೊಂದುಪ್ಪಡು ಒಲ ಉತ್ಸಾಹ ಬೊಕ್ಕ ಸಾಹಸ ಪ್ರತಿಯೊರಿ ತಮ್ಮ ತಮ್ಮ ವಿದಿತ ಮೂಲಕ ಕಾರ್ಯಡು ಉಪಯೋಗ ಮಲ್ಪನವು ಬಾಪ್ತಾದ ತೂವೊಂದುಲ್ಲೇರು. ಆಂಡೈತೆ ಮಾತೆಲ್ಲ ಮಸ್ತ್ ಎಡ್ಡೆವು ಮಲ್ತುದೇರು. ದುಂಬುಲ ಸಹ ಸಮಯ ಪ್ರಮಾಣ ಹೂವೆ ಮೂಲೆ ಸಂದೇಶ ಇಜ್ಜಂದೆ ಒರಿದು ಬುರ್ರೆವಲ್ಲಿ ಪನ್ಪುನ ಲಕ್ಷ ದಿವನ್ಲಿ ಇಂದೇಟು ತಮ್ಮ ಪುರುಷಾರ್ಥಲ ಎಡ್ಡೆ ಆದುಪ್ಪುಂಡು ಬೊಕ್ಕ ಆತ್ಮದ ಕಲ್ಯಾಣ ಆಪುಂಡು ಮಾತೆರಗ್ಲಿ ಕಾರ್ಯಕ್ರಮ ಎಡ್ಡೆ ಆದುಂಡೆ ಬಾಪ್ತಾದ ಮಾತ ಜೋಕ್ಲಿಗೆ ಆತ್ಮದ ಪ್ರತಿ ದಯ ಹೃದಯ ಅದು ಆಲೆ ಬಂದು ಗಡಿ ಪನ್ಪೇರು. ಇತ್ಯದ ದುಃಖ ಶಾಂತಿದ ಕಾರಣ ದಯ ಮಲ್ಪುಲೆ ಕರುಣ ಮಲ್ಪುಲೆ ಬಂದು ಪನ್ಪೇರು. ಇತ್ತೆ ಪ್ರತಿಯೊಂಜಿ ಜೋಕುಲ್ನ ದಯ ಹೃದಯ ಪಾರ್ಟ್ ತಿಯರೆ ಬಾಪ್ತಾದ ಇಷ್ಟ ಮಲ್ಪೇರು. ಐನದವರ ಪ್ರತಿಯೊರ್ಲ ತಮ್ಮ ಚಾರ್ಟ್ ಚೆಕ್ ಮಲ್ತೊಂದುಲ್ಲರ ಏರು ಪ್ರತಿದಿನ ಮಲ್ತೊಂದುಪ್ಪರು ಅಕುಲು ಕೈದಿರ್ಪುಲಿ. ಏರು ಪ್ರತಿದಿನ ಮಲ್ತೊನ್ನೀರು ಅಕುಲು ಕೈದಿರ್ಪುಲಿ. ಅಪಗ ಮಲ್ತೊನ್ನಕುಲತ್ತು ಪ್ರತಿದಿನ ಚಾರ್ಟ್ ಚೆಕ್ ಮಲ್ತೊಂದು
ಬೊಕ ಪರಿವರ್ತನೆ ಅದು ಆಲೆ ದೇಪಂಡ ಸಮಯ ಸೂಚನೆ ಬಾಪ್ತಾದ ಮಸ್ತ್ ಸಮಯದ ಕೊಡ್ತಿರು ಸಮಯನು ತೂಂದು ಉಳ್ಳೇರು ಮನುಷ್ಯಡು ಚಿಂತೆ ಹೆಚ್ಚಾವನುಂಡು ಬೊಕ ತಮ್ಮ ಮನಸ್ಸುಡು ಚಿಂತೆ ಇಜ್ಜಿ ಆಂಡ ಪ್ರಭು ಚಿಂತನೆ ಉಂಡು ಪ್ರಭು ಚಿಂತನೆ ಉಪ್ಪುನ ಕಾರಣ ನಿಕುಲು ಸದಾ ಎಂಕುಲು ನಿಮಿತ್ತ ಆದುಲ್ಲ ನಿರ್ಮಾಣ ಆದುಲ್ಲ ದೇಪಂಡ ಮಲ್ಪವನಾರು ಬಾಬಾ ಆದುರ್ಲಿರು ಬಂದು ಗೊತ್ತುಂಡು ಐನರ್ದವರ ಮನಸ್ಸುಡು ಚಿಂತೆ ಇಜ್ಜಿ ಮಲ್ಪವನ ಬಾಬಾ ಮಲ್ಪವಂದುಲ್ಲೇರು ಪಂಪನ ಸ್ಮೃತಿ ದುಂಬು ಪೋನುಂಡು ನಿಕ್ಲಿಗೆ ದುಃಖದ ಪ್ರಪಂಚ ಬದಲಾವಣೆ ಅದು ಸುಖದಾಯಿ ಪ್ರಪಂಚ ಬರೋಡೆ ಪಂಡದು ಪಂಪನ ಉಮ್ಮಂಗ ಉಂಡು ಐನರ್ದವರ ಸುಖದಾಯಿ ಪ್ರಪಂಚ ಬರ್ರೆ ಈ ದುಃಖ ಶಾಂತಿದ ವಿನಾಶಯರ ಪರಿಸ್ಥಿತಿ ಬದಲಾವಣೆ ಆವನುಂಡು ಐನರ್ದವರ ಮನಸ್ಸ ಆದುಪಡು ವಾಚ ಆದುಪಡು ಚಲನೆದ ಸೇವೆದ ಗತಿಯನ್ನು ಜಾಸ್ತಿ ಮಾಡ್ತಂದು ಪೋಲೆ ತಮ್ಮ ರಾಜ್ಯನು ಕೈತಲು ಕನವೊಂದು ಪೋಲೆ ಪನ್ಪನ ಈ ಮೂಜಿ ದಿನದ ಬಾಬನ ಸಂದೇಶನು ನೆನಪುದಿವೊಂದು ಎಡ್ಡ ವಿಷಯ ಈ ಸರಿ ಬಾಪ್ತಾದನ ಜೊತೆ ಮಿಲನ ಮಲ್ಪರೆ ಸುರೂತ ಸರಿ ಬತ್ತದು ಪುನಕ್ಲು ಕೈದಿರುಪುಲೆ ಎಡ್ಡೆವು ಮಸ್ತ್ ಉಳ್ಳಿರು ಒಂತೆ ಲಕದು ಉಂತುಲೆ ಶುಭಾಶಯಡು ಸಮಾಪ್ತಿಗೆ ಸುರುಕು ಬತ್ತದು ಮುಟ್ಟದಾರು ಹೊಸ ಜನ್ಮ ಪಡೆಯೊಂದುಳ್ಳರು ಇಂದೇಕು ಮಾತ ಕಡೆದು ಬರ್ಪುನ ಜೋಕುಲಿಗೆ ಬಾಪ್ತಾದ ಬೊಕ್ಕ ಮಾತ ಕಡೆತ ಜೋಕುಲ ಮೂಲಕ ಶುಭಾಶಯಲು ಬ್ರಾಹ್ಮಣ ಪರಿವಾರವನ್ನು ತೋದು ಖುಷಿ ಆಪನತ್ತೆ ಆಂಡ ಏರು ಇತ್ತೆ ಬೈದರು ಅಕಲಿಗೆ ಬಾಪ್ತಾದ ಇನ್ನೇನೆ ತೆರಿಪೋಯರು ಈತೆ ಮಸ್ತ್ ಸಮಯ ಕಳೆದುಕೊಂಡು ಮಸ್ತ್ ಒಂತೆ ಸಮಯ ಒರಿದನು ಐನೇದವರ ಪುರುಷಾರ್ಥವನ್ನು ತೀವ್ರ ಮಲ್ಪಡು ತೀವ್ರ ಪುರುಷಾರ್ಥಿ ದುಂಬು ಪೋಂದುಪ್ಪೇರು ನಡಪುಣತ್ತು ರಾಂದುಪ್ಪೇರು ರಾಪುನ ಕಲೆತ ಪುರುಷಾರ್ಥ ಮಲ್ತಡ ಬಾಬಾ ಆಸ್ತಿ ತಡವಾದ ಬತ್ತಂಡಲ ಸಹ ಪೂರ್ತಿ ತಮ್ಮ ಅಧಿಕಾರವನ್ನು ಹೊಂದಿತನೋಲಿ ಪ್ರತಿಯೊಂದು ಸೆಕೆಂಡ್ ಖುಷಿಯಾದುಪ್ಪಡು ಒಕ್ಕ ಮಾತೆರಗಳ ಸಂದೇಶ ಕೊರಡು ಎಡ್ಡ ವಿಷಯ ಈ ದಿನ ಬಾಪ್ತಾದ ಇಂಚಿನ ಪಂತೇರು ಸ್ವರಾಜ್ಯ ಅಧಿಕಾರಿಯಾದ ಸ್ವರಾಜ್ಯದ ರಿಸಲ್ಟ್ ಚೆಕ್ ಮಲ್ತೊಂಡೆ ಚೆಕ್ ಮಲ್ಪುನಿರ್ದವರ ಹೂವಿ ಕೊರತೆಯನ್ನು ಮಸ್ತ್ ಸಮಯದ್ದು ಚೇಂಜ್ ಮಲ್ಪೋಡು ದೇಪಂಡ ಮಸ್ತ್ ಸಮಯ ಕಂಡ ರಾಜ್ಯ ನಡಪಡು ಇಂದೇತ ಅವಶ್ಯಕತೆ ಉಂಡು ಮಸ್ತ್ ಸಮಯ ಪುರುಷಾರ್ಥ ಮಸ್ತ್ ಸಮಯದ ಪ್ರಾರಬ್ಧದ ಅಧಿಕಾರಿ ಸ್ವತವಾದೇ ಆಪರ್ ಐನರ್ದವರ ಮಸ್ತ್ ಸಮಯದ ಪುರುಷಾರ್ಥ ಅಂಡರ್ಲೈನ್ ಮಲ್ಪೋಡು ಚೆಕ್ಕಿಂಗ್ ಬಗ್ಗೆ ಚೇಂಜ್ ಮಲ್ತೊಂದುಲ್ಲರ ಮಾತ ಕಡೆತ ಬಾಪ್ತಾದನ ಹೃದಯ ಸಿಂಹಾಸನ ಅಧಿಕಾರಿ ಪ್ರತಿಯೊಂದು ಜೋಕುಲಿಗೆ ಬಾಪ್ತಾದ ಪ್ರತಿದಿನ ಅಮೃತ ವೇಳೆ ವಿಶೇಷವಾದ ಶಕ್ತಿ ಪಟ್ಟುವರು ಅಮೃತ ವೇಳೆ ವಿಶೇಷ ವರದಾನ ಶಕ್ತಿಯನ್ನು ಪಟ್ಟುವರು ಏರ ಅಮೃತ ವೇಳೆದ ಶಕ್ತಿ ವಿಶೇಷ ವರದಾನವನ್ನು ಸ್ವೀಕಾರ ಮಲ್ಪೇರು ಆಕಳು ವಿಶೇಷ ತೀವ್ರ ಪುರುಷಾರ್ಥಿ ಆಪೇರು ಅಮೃತ ವೇಳೆದ ಮಹತ್ವವನ್ನು ದೀವನ್ನ ಒಪ್ಪಂಡ ಸದಾ ಬಾಪ್ತಾದನ ಸಿಂಹಾಸನ ಅಧಿಕಾರಿ ಆಪನವು ಐನರ್ದವರ ಕೆಲವು ಜೋಕುನ ಟೆನ್ಷನ್ ಉಂಡು ಬೊಕ ಬಾಪ್ತಾದ ಪ್ರತಿದಿನ ಆಕಳಿಗೆ ಮುಖ್ಯವಾದ ವಾಹು ಪನ್ಪುನ ಸರ್ಟಿಫಿಕೇಟ್ ಕೊರ್ಪೇರು ಮಾತ ಕಡೆತ ತೀವ್ರ ಪುರುಷಾರ್ಥಿ ಪ್ರತಿ ಸಮಯ ಬಾಪ್ತಾದನ ತನ್ನ ಜೊತೆಗಾರಾದ ಮಲ್ತೊಂದು ಕಂಬೈಂಡ್ ಅದುಪ್ಪನ ಅಭ್ಯಾಸ ಮಲ್ಪನ ಜೋಕುಲಿಗೆ ಬಾಪ್ತಾದ ಸದಾ ರಾಪರು ಬೊಕ ಬೇತಕಲಿಗಳ ಸಹ ರಾಪ ಅವನಂಚಿನ ಸಹಾಯವು ಕೊರದು ರಾಪ ಅವರು ಪನ್ಪುನ ವಿಶೇಷ ವರದಾನ ಕೊರದುಲ್ಲೇರು ಮಾತೆಲ್ಲ ವಿಜಯ ಆದುಲ್ಲೇರು ಬೊಕ ವಿಜಯದ ಫಲ ಬಾಪ್ತಾದ ನಾವು ಪ್ರತಿ ಸಮಯ ಆಶೀರ್ವಾದಲು ಪ್ರಾಪ್ತಿಯಾಪನು ಐನದವರ ಅಮರಾಲೆ ಮಾತೆರಗಳು ಅಮೃತವನ್ನು ಪರ್ಪಲೆ ಮಾತ ಕಡೆತ ಜೋಕ್ಲು ಬಾಪ್ತಾದನ ಎದುರುಡುಲ್ಲೇರು ಪ್ರತಿಯೊಂಜಿ ಬಾಲ್ಯದೊಟ್ಟಿಗೆ ಬಾಪ್ತಾದ ಹೃದಯದ ಪ್ರೀತಿಯುಂಡು ದೇಪನ ಪ್ರತಿಯೊಂಜಿ ಬಾಲ್ಯದ ಓವಾಂಡಲ ವಿಶೇಷತೆ ಉಂಡು ಇತ್ತೆ ಮಾತ ವಿಶೇಷತೆ ಇರ್ದು ನಿಕ್ಲಿನ ವಿಶೇಷ ಆತ್ಮಾದ ಮಲ್ತದು ದುಂಬು ಪೋಂದು ಪೋಳೆ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗೆ ಪರ್ಸನಲ್ ಪಂಡ ಪದಮಗುಣ ನೆನಪು ಪ್ರೀತಿ ಸ್ವೀಕಾರ ಅವಡು ಎಡ್ಡೆವು ಇತ್ಯಂತೂ ಮಿಲನ ಮಲ್ತೊಂದುಪ್ಪ ನಮಸ್ತೆ ದಾತಿನ ಜೊತೆ ಮಾತೆಲ್ಲ ಹೆಚ್ಚ ತಿರುಗಿದರು ಇತ್ಯದ ಸಮಯದ ಅಶಾಂತಿ ಮಸ್ತ್ ಜಾಸ್ತಿ ಅವನೊಂದು ಐನರ್ದವರ ಇಡೀ ದಿನ ಚಿಂತಿತ ಆದುಪ್ಪೇರು ಪಕ್ಕ ಶಾಂತಿದ ವೈಬ್ರೇಷನ್ ಶಾಂತಿ ಕೊರಿಯಾಡ ಖುಷಿ ಆದ ಬಿಡ್ಪೇರು ಎಂಚ ಸುಸ್ತಾದು ಪುನಕ್ಲಿಗೆ ಅರ್ಧ ಗಂಟೆ ವಿಶ್ರಾಂತಿ ತಿಕ್ಕುಂಟೆಲ್ಲ ಖುಷಿ ಆಪನು ಎಡ್ಡೆವು ಮಲ್ತದರು ಮಾತ ಸ್ಥಾನೋಡು ಎಲ್ಲಿಯಾದುಪ್ಪಡು ಮಲ್ಲಾದುಪ್ಪಡು ಮಾತೆಲ್ಲ ಎಡ್ಡೆ ಮಲ್ತದೇರು ಒಲ್ಪ ಉಮ್ಮ ಸುಪ್ಪುಂಡು ಅಲ್ಪ ಖರ್ಚಿದ ಪಾತ್ರಣ ಇಜ್ಜಿ ತೊಂಜಿ ಆತ್ಮಲಿಗೆ ಸಂದೇಶ ಅಂತ ತೆಗೆದು ಬಿಡ್ತನು ತಮ್ಮ ದೂರು ಪೂರ್ಣಾಂಡು ಎಡ್ಡೆವು ಈ ರೀತಿ ಮಧ್ಯ ಮಧ್ಯಡು ಕಾರ್ಯಕ್ರಮವನ್ನು ಮಲ್ಪರು ಪ್ರತಿಯೊಂಜಿ ನಗರ ತಮ್ಮ ಅನುಕೂಲ ಅನುಸಾರವಾದ ಎಂಜ ಮಲ್ಪಡು ಅವು ಎಡ್ಡೆವು ಡಬಲ್ ವಿದೇಶಿ ಮಲ್ಲ ಅಕ್ಕನೊಟ್ಟಿಗೆ ಬಾಪ್ತಾದ ಗ್ರೂಪ್ದ ಲೆತ್ತದು ರಿಪ್ರೆಸ್ ಮಲ್ಪನವು ಎಡ್ಡೆ ಆದುಪ್ಪುಂಡು ದೇಪಂಡ ಆಕಳು ಮಸ್ತ್ ದೂರ ಉಪ್ಪೇರು ಕೈತಲು ಬರ್ಪುನಿರ್ದವರ ಒರಿಯೂರಿನ ಗುಣ ತೋಜೊಂದುಪ್ಪುನು ದೂರ ಉಪ್ಪುನಿರ್ದವರ ಗೊತ್ತಾಪುಜೆ ಐನಿರ್ದವರ ಓರಿ ರಾಜ್ಯನನ್ನು ತೂದು ಹುಮ್ಮಸ್ಸು ಸಹ ಬರ್ಪುನು ಅಬೂಡಿ ಕಾರ್ಯಕ್ರಮ ಎಡ್ಡೆ ಆದುಕೊಂಡು ಕೂಡ ಓರಿಯೋರಿ ಉತ್ಸಾಹ ಜಿಂಜದು ಸಂಘಟನೆ ಪಕ್ಕ ಮಲ್ಪೇರು ಇಂದು ಎಡ್ಡೆ ಆದುಂಡು ಸರಿಯಾದ ನಡತೊಂದತೆ ಒರಿಯೋರಿಯಗಳ ಸಹಯೋಗ ಕೊರ್ಪುನ ಹಿಂದಿರ್ದು ಮುಂದು ದುಂಬು ಪೋಂದುಪ್ಪರು ಸಮಯ ಕೊರ್ಪರತ್ತೆ
ತಮ್ಮ ಸೇವೆಯನ್ನು ಬುರ್ದು ಹೃದಯದ ಸಮಯ ಕೊರ್ಪರು ತಮ್ಮ ಕಾರ್ಯ ಪೂರ್ಣ ಮಲ್ತದಾರ ಸಫಲತೆ ತಿಕ್ಕದಂಡು ಇತ್ತೆ ಭಲೆ ಪೋಲು ಮಾತಿರ್ಲ ಮಸ್ತ್ ಎಡ್ಡೆ ಸಹಯೋಗ ಕೊಡ್ತಾರು. ವಿದೇಶೊಡ್ಲ ಕೊಡ್ತಾರು, ಭಾರತೊಡ್ಲ ಕೊಡ್ತಾರು. ಯುಪಿ ಜೋನ್ದ ಸೇವಾಧಾರಿಯ ನೊಟ್ಟಿಗೆ ಬಾಪ್ತಾದ ಮಾತ ಜೋನ್ದಾಕ್ಲಿಗೆ ಪಂಪಿರು. ಪ್ರತಿಯೊಂದು ಜೋನೋಡು ಒಂಜಿ ಗ್ರೂಪ್ ಮಲ್ಪಲೆ ವಾ ಗ್ರೂಪುಡು ಮಾತ ವರ್ಗದಕ್ಲುಪ್ಪೊಡು ಸೇವೆಗಾದ ತಮ್ಮ ವರ್ಗ ಓವು ಮಲ್ತದಂಡು. ಪ್ರತಿಯೊಂದು ಜೋನ್ ತಮ್ಮ ಸ್ಥಾನೋಡು ಪ್ರತಿಯೊಂದು ವರ್ಗದ ಸೇವೆ ಮಲ್ತೊಂದುಪ್ಪೇರು. ಅನ್ನ ಪ್ರತಿಯೊಂದು ಜೋನ್ಡು ಈ ರೀತಿ ಸೇವೆದ ಗ್ರೂಪ್ ಉಪ್ಪಾಡು ಒಯ್ಟು ಪ್ರತಿಯೊಂದು ವರ್ಗ ಉಪ್ಪುಂಡು ಬೊಕ್ಕ ಒಲ್ಪ ಕಾರ್ಯಕ್ರಮ ಮಲ್ತಂಡಲ್ಲ ಆ ಗ್ರೂಪ್ ತಮ್ಮ ತಮ್ಮ ವರ್ಗದ ಮುಟ್ಟಗ್ಲ ವಿಶೇಷ ನಿಮಂತ್ರಣ ಕೊರಡು. ಒವ್ವೆ ವರ್ಗ ಎಂಕ್ಲೆಗಂತೂ ಸಂದೇಶ ತಿಕ್ಕೀಜಿ ಪನಪುನ ದೂರು ಕೊರ್ರವಲ್ಲಿ ಪ್ರತಿ ವರಿಯನ್ನೆಲ್ಲ ವೆರೈಟಿ ಗ್ರೂಪ್ ಮಲ್ಪಾಡು. ಅವು ತಮ್ಮ ವರ್ಗದ ಸೇವೆಯನ್ನು ಜಾಸ್ತಿ ಮಲ್ಪಾಡು ಬೊಕ್ಕ ಜೊತಿಟ್ಟು ಪ್ರತಿಯೊರಿ ಎಂಕ್ಲೆಗ್ ಈ ಜ್ಞಾನ ಹೊಡೆದು ಇಂಚಿನ ತಿಕ್ಕಂಡು ಬೊಕ್ಕ ಅನುಭವ ಮಲ್ತೊಂದುಲ್ಲ ಪಂದು ತಮ್ಮ ತಮ್ಮ ಅನುಭವ ಪನಾಡು. ಪ್ರತಿಯೊಂದು ಜೋಂಡು ಈ ರೀತಿ ಸೇವೆದ ಗ್ರೂಪ್ ಮಲ್ಪಲೆ ಭಾಷಣ ಮಲ್ಪರೆ ಸಮಯ ತಿಕ್ಕಿಜಿ ಬಂದಲ ಆಕ್ಲೇನು ಪ್ರೋಗ್ರಾಮ್ ಸಮಯಡು ಪಿರೋಡು ಲೈನ್ಡು ಕುಲ್ಲಲೆ ಆಕ್ಲ ಪರಿಚಯ ಸ್ಟೇಜಿ ಸೆಕ್ರೆಟರಿ ಕೊರಡು ಓರಿಯೋರಿಯನ ಅನುಭವಲ ಪನೊಲಿ ಬೊಕ್ಕ ಪರಿವಾರಡು ಇತ್ತೊಂದು ತಮ್ಮ ಕಾರ್ಯ ಮಲ್ತೊಂದು ಇಂಕ್ಲ ಜೀವನ ಇಂಚ ನಡತೊಂದುಂಡು ಇಂಚ ಬದಲಾವಣೆ ಆಂದುಂಡು ಪನ್ಪುನವು ಆಕಲು ಸಮಯ ಇತ್ತಂಡ ಅವಕಾಶ ದೇತೊಂದು ತೆರಿಪಾಡು. ಇಂಚಿನ ವಿಶೇಷ ಮೈಕ್ ತಯಾರಿ ಮಲ್ತದು ಏರು ಸೇವೆ ಮಲ್ತೊಂದುಪ್ಪಾಡು. ಎಡ್ಡೆವು ಯುಪಿದಕ್ಕಲು ವಿಶೇಷವಾದ ಬ್ರಹ್ಮಬನ ಪಾಲನೆಯನ್ನು ದೆತೊನ್ನ ಅತನ ಪಡೆಯುನ್ನ ಅಧಿಕಾರ ಪ್ರಾಪ್ತಿ ಮಲ್ತೊಂದೇರು. ಯುಪಿಡು ಬ್ರಹ್ಮನ ಪುದರ್ಡು ನೆನಪಾರ್ತಲ ಸಹ ಇಂದು ಈ ಜಗದಂಬ ಬ್ರಹ್ಮಬಾಬನ ಪಾಲನೆ ಪಡೆಯೊಂದುಪ್ಪು ನಾವು ಯುಪಿದ ಭಾಗ್ಯಾದುಂಡು ಪಾಲನೆದ ಧರಣಿಯಾದುಂಡು ಭಾಗ್ಯದ ನಕ್ಷತ್ರ ಬ್ರಹ್ಮಬಾಬ ಬೊಕ ಜಗದಂಬಲ ಯುಪಿಗೆ ವರದಾನೋಡು ಕೊಡ್ತೀರು. ಎಡ್ಡೆ ವಿಷಯ ಇತ್ತೆ ದಿನ ಪ್ರತಿದಿನ ಬಾಬಾ ಸೇವೆ ಸ್ಥಾನ ಬೊಕ ಉಪಸೇವಾ ಕೇಂದ್ರದ ಅತ್ತಂಡ ಗೀತಾ ಪಾಠಶಾಲೆಯಲ್ಲಿ ಉಂಡು ಅವು ಸುರುರ್ದುಲ ಇತ್ತೆ ಮಸ್ತ್ ವೃದ್ಧಿ ಅಪ್ಪನೇನು ತೂವೊಂದುರ್ಲಿರು. ಐನರ್ದವರ ಬಾಪ್ತದ ಮುಖ್ಯವಾದ ದುಂಬು ಪೋಂದು ಪೋಲೆ ಬೊಕ್ಕ ನಂಬರ್ ವೃದ್ಧಿ ಮಾಲ್ಪುನೆಟ್ಟು ಸಂದೇಶ ಕೊರಪುನೆಟ್ಟು ನಂಬರ್ 1 ಆದು ಆಲೆ ಪನ್ಪುನ ವರದಾನ ಕೊರೊಂದುರ್ಲಿರು. ಎಡ್ಡೆ ವಿಷಯ ಬಾಪ್ತದ ಖುಷಿಯಾದುರ್ಲಿರು ಕೂಡ ಜಾಸ್ತಿ ಮಲ್ತೊಂದು ಪೋಡು ಶಿಕ್ಷಕರಿಗೆ ಶುಭಾಶಯಲು ವೃದ್ಧಿ ಮಲ್ತೊಂದುರ್ಲರು ಇಂದೆರ್ದುಲ ಹೆಚ್ಚ ವೃದ್ಧಿ ಮಲ್ತೊಂದು ಪೋಡು. ಎಡ್ಡೆ ವಿಷಯ ವರದಾನ ಸಂಘಟನೆಡು ಸಹಯೋಗದ ಶಕ್ತಿದ ಮೂಲಕ ವಿಜಯಪನಂಚಿನ ಸರ್ವ ಶುಭ ಚಿಂತಕ ಭವ. ಒಂಜಿ ವೇಳೆ ಸಂಘಟನೆ ಪ್ರತಿಯೊರ್ಲ ಒರಿಯ ಕೊರಿಯನ ಸಹಯೋಗಿಲು ಶುಭ ಚಿಂತಕಾದಿತ್ತೆರಡ ಸಹಯೋಗದ ಶಕ್ತಿದ ಮುತ್ತಿಗೆ ಮಸ್ತ್ ಚಮತ್ಕಾರ ಮಲ್ಪು. ಒರಿಯನೋರಿಯನ ಶುಭ ಚಿಂತಕ ಸಹಯೋಗಿ ಆದಿತ್ತೆರಡ ಈ ಮುತ್ತಿಗೆದ ಉಲೈಗೆ ಬರ್ರೆ ಸಾಹಸ ಮಲ್ಪರೆ ಸಾಧ್ಯ ಹೆಚ್ಚಿ ಅಂಡ ಸಂಘಟನೆ ಭಲೆ ಏತೆ ಪಾತೆರಡು ಸಹನೆ ಮಲ್ಪಡಾವು ಅಂಡ ಎದುರಿಸ ಒಂದು ತೋಜುಪವ ವಿಜಯದ ತೋಜುಪವ ಏಪ ಈ ದೃಢ ಸಂಕಲ್ಪನ ಮಲ್ಪರ ಪಗ ಸಹಯೋಗದ ಶಕ್ತಿ ಬರ್ಕೊಂಡು. ಸ್ಲೋಗನ್ ಓವು ಇಚ್ಛೆ ಎಡ್ಡೆಯದ್ದು ಮಲ್ಪರೆ ಬುಡುಪುಚಿ ಆಯ್ನದವರ ಇಚ್ಛಾ ಮಾತ್ರಂ ಅವಿದ್ಯಾಲೆ. ಅವ್ಯಕ್ತ ಸೂಚನೆ ಮಹಾನಾಯರೆ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲಿ ಎಂಚ ಚೀಪೆನ್ ತಿನ್ಪುನವು ಬೊಕ್ಕ ತಿನ್ಪವನೆರ್ದವರ ಒಂತೆ ಸಮಯಗಾದ ಮೋನೆ ಚೀಪೆ ಆದುಪ್ಪುನು ಅತನ ಬಾಯಿ ಚೀಪೆ ಆದುಪ್ಪುನು ಖುಷಿ ಆದುಪ್ಪುನು ಎಂಚ ಸ್ವಯಂ ಮಧುರರಾನಗ ಸದಾ ಮೋನೆರ್ದು ಅತನ ಬಾಯಿರ್ದು ಮಧುರ ಪಾತೆರರು ಇಂಚಿನ ಮಧುರ ಪಾತೆರ ಸ್ವಯಂಕಲ ಸಹ ಖುಷಿಯಾದುಪ್ಪುಂಡು ಬೇತಕ್ಲೆನ್ ಸಹ ಖುಷಿ ಪಡಿಸವನು ಇಂದೇ ವಿಧಿರ್ದು ಸದಾ ಸರ್ವಿರ್ನ ಮೊನೆ ಅತನ ಬಾಯಿ ಮಧುರಾದು ಮಲ್ತೊಂದುಪ್ಪರು ಸದಾ ಮಧುರ ದೃಷ್ಟಿ ಮಧುರ ಪಾತೆರ ಮಧುರ ಕರ್ಮಾದುಪ್ಪಡು. ಓಂ ಶಾಂತಿ.